ಹಲೋ ನಮಸ್ಕಾರ ಮಾತರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫೈನಲಿ ಇನ್ನಿದಾದ ಗುಡ್ ನ್ಯೂಸ್ ಅಂತ ಪನ್ಪೆ. ಬಟ್ ಅದಕ್ಕಿಂತ ಮುಂಚೆಗೆ ಐಡ್ ದುಮ್ಮು ನಿಕಲೆಗೆ ಮಾತಿರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ದಯಪಂಡ ಎಂಕ್ ಪ್ರೀತಿ ಕೊರೊಂದು ಪುನು ಒಂಜಿ ಚೂರು ಜನ ಪ್ರೀತಿ ಕೊರುಂಡಲ್ಲ ಯಾನ್ ಇಡೇ ಮುಟ ಬತ್ತದು ಎತ್ತದೆ ಐಕೆ ನಿಕಲೆಗೆ ಮಾತಿರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಸೊ ಜಾಸ್ತಿ ಡ್ರ್ಯಾಗ್ ಮಲ್ಪುಜಿ ವಿಷಯ ದಾದ ಪಂಡ ಫೈನಲಿ ಎನ್ನ ಕೈಟ್ ದಾದ ಉಂಡು ಅನ್ಪಂಡ ಗೂಗಲ್ ಆ್ಯಡ್ಸೆನ್ಸ್ದು ಪಿನ್ ಎಂಕ್ ಬತ್ತು ಸೇರ್ದುಂಡು ಎನ್ನ ಕೈ ಸೇರ್ದುಂಡು ಒಂದು ಏಪ ಬೈದಿನಿ ಅನ್ಪಂಡ ಕರೆಕ್ಟ್ ಅದು ಗೌರಿ ಪರ್ಬದಾನಿ ಶುಕ್ರವಾರ ಮಧ್ಯಾಹ್ನ ಬತ್ತೀನಿ. ಆ್ಯಂಡ್ ಪೋಸ್ಟ್ ಮ್ಯಾನ್ ದರೆಡ ಫಸ್ಟೇ ಪಂದಿತ್ತೆ ಎಂಕೊಂಜಿ ಬರ್ಪುಂಡು ಲೆಟರ್ ಬರ್ಪುಂಡು ಎಂಕ್ ಕಂತು ಕೊರ್ಲೆ ಗೂಗಲ್ ದಕ್ಕಲ್ನ ಕಂತು ಕೊರ್ಲೆ ಅಂತ ಪಂದಿತ್ತೆ. ಅವೆ ಯಾನ್ ಅಪ್ಲೈ ಮಂತಿದ್ದೀನಿ ಫ್ರೈಡೇ ಅಪ್ಲೈ ಮಂತಿದ್ದೀನಿ. ನೆಕ್ಸ್ಟ್ ಫ್ರೈಡೇ ಎನ್ನ ಕೈ ಬತ್ತದು ಸೇರ್ದುಂಡು ಗೂಗಲ್ ಆ್ಯಡ್ಸೆನ್ಸ್ದು ಪಿನ್ ಅರೆಡ ಪಂದಿತ್ತೆ ಯಾರು ಕಾಂಡ ಇಂಚ ನಡತೊಂದು ಪೋಯೇರು ಅವೆ ಅಂಚಿ ಸೈಡ್ ನಡತೊಂದು ಪೋಯೇರು ಯಾನು ಒಂಜಿ ವಾರದಿಂಚಿ ಏತು ಕಾತೊಂದಿತ್ತೆ ಪಂಡ ಒಂದು ಬರ್ಪುಣ ಇಜ್ಜ ಒಂಚೂರು ಬೇತೆದ ಅದನ್ನ ಡೌಟ್ಸ್ ಇತ್ತು ನೈತ ಬಗ್ಗೆ ಅಂಚ ಅದು ಆತು ಎಂಕ್ ಧೈರ್ಯ ಇತ್ತು ಜನ ಕೈ ಬತ್ತು ಸೇರುಣು ಒಂದು ಅಂಚ ಕಾಣೆ ನಡ ತೊನ್ಪೋತೇರು ಪರ್ಬದಾನಿ ಆ ಸೈಡ್ ಹಿಡ್ದು ಇನ್ನಿಲ್ಲ ಬೈದು ಅಂದೆ ಎನ್ನೆ ರಿಲ್ಯಾಕ್ಸ್ ಆದಿತ್ತೆ. ಬಟ್ ಮಧ್ಯಾಹ್ನ ಬತ್ತದ ಗೇಟ್ ಟಂಕ ಅಂದ್ ಬೊಟ್ಟಿಯರು ಬೊಟ್ಟದು ಪೋಸ್ಟ್ ಅನ್ಪನ್ನಾಗ ಏನು ಬಾಜನ ದೆಕ್ಕೊಂದಿತ್ತಿ ನಾಲು ಅವೇನ ಅಡೆಗೆ ದಕ್ಕದು ಪಾರ್ಪೋದು ಆರ್ನ ಕೈಟಿತ್ತೀನಿ ಎಂದೆ ತೊಂಡೆ ಈರುಂದಕ್ಕೆ ಐತೆ ವೆಯ್ಟ್ ಇತ್ತೀನಿ ಬತ್ತುಂಡು ಒಂದು ಅಂಚಾರಿಗೊಂಜಿ ಥ್ಯಾಂಕ್ ಯು ಪಂಡೆ ಒಂದಕ್ಕೆ ಏನು ಕಾತೊಂದಿತ್ತೆ ಹೆಂಗೆ ಗುಡ್ ನ್ಯೂಸ್ ಕೊರಿಯರು ಥ್ಯಾಂಕ್ ಯು ಪಂಡೆ ಒಂದೇನ ಕೈ ಬತ್ತು ಸೇರಿಂಡು ಗೌರಿ ಪರ್ಬದಾನಿ ನಿಕಲೆ ಗೊತ್ತುಂಡೆ ಲಾಸ್ಟ್ ಇಯರ್ ಗಣೇಶ ಪರ್ಪಗ್ಯಾನ ಗಣೇಶಡ ಕೇಂದಿತ್ತೆ ದಾಯಪಣೇನ ವಾಚ್ ಟೈಮ್ಲ ರಿವರ್ಸ್ಗೆ 2 ಪೋಂದಿತ್ತುಂಡು ವಾಚ್ ಟೈಮೇ ಮುಟ್ಟುಜಿ ಐಕೆ ಮಸ್ತ್ ದಿನ ಕಾಪುಡು ಆಪುಣಿ ಯಾನ ಒಂದು ಎನ್ನದಿತ್ತೆ ಮಾತ ಅಂಚ ಆರೆಡ ಅಲ್ಪ ಒಂದು ಮೂಲೆ ಯಾನ ನಿಕ್ಕಲ್ ನೋಟು ಶೇರ್ ಮಂತದೈತೆ ಗಣೇಶೋತ್ಸವದ ವಿಡಿಯೋ ಅವಳು ಎರಡ ನಟ್ಟೊಂದಿತ್ತೆ ಗಣೇಶ ಪ್ಲೀಸ್ ಎಂಕ್ ನೆಕ್ಸ್ಟ್ ಇಯರ್ ಈ ಪರ್ಬ ಚತುರ್ಥಿ ಬರೋಷ್ಟರಲ್ಲೇ ನಾ ವಾಚ್ ಟೈಮ್ ಮಾತ ಕಂಪ್ಲೀಟ್ ಆದುಪೋಡು ಬೊಕ್ಕ ಮಾತ ಏನ ಯೂಟ್ಯೂಬ್ದ ಪ್ರೊಸೆಸ್ಲ ಕಂಪ್ಲೀಟ್ ಆದುಪೋಡು ಅಂದು ಕೇಂದಿತ್ತೆ. ಈ ವರ್ಷಲ ಆ ಪೂಜಾ ದಾದನ ಅಂದೇನೆ ಬಟ್ ಬಾರ್ಡರ್ ಲೈನ್ ಎನ್ನ ಕನಸು ನನಸು ಮಲ್ತು ಕೊಡ್ತೇರು ಎಂಕ್ ಅಪ್ಪಾಗ ಏನ ಮಂಡಿಗೆ ಸ್ಟ್ರೈಕ್ ಆಯ್ನೆಯೋ ಒಂದು ಯಾನ್ ಗಣೇಶಡ ಕೇಂದಿತ್ತೆ ಪೋಯ್ ವರ್ಷ ಗಣೇಶೋತ್ಸವದಪ್ಪಗ ಅಲ್ಪ ಒಂದು ಆನಾಗ ಮಾತ ಅವೇನು ನೆರವೇರಿ ಸಾಯರು ದೇವೇರೇನ ಆಸೆ ನೀಡೇರಿ ಸಾಯರು ಒಂದು ಎನ್ನೆ ಗೌರಿ ಪರ್ಬದಾನಿ ಒಂದು ಬತ್ತದೇನ ಕೈ ಸೇರುಂಡು ಒಂದು ಇಮ್ಯಾಜಿನೇಷನ್ ಇಡ್ಲ ಇತ್ತುಜಿ ಇಂಚೊಂಜಿ ಮಿರಾಕಲ್ ಆಪುಣೊಂದು ಮಿರಾಕಲ್ ಐತೆ ಏನು ಪೋಯ್ ವರ್ಷ ಕೇಂದಿನಿ ಕರೆಕ್ಟ್ ಅದು ಈ ವರ್ಷದೊಳೆ ಮಲ್ಪೊಡು ಅಂತ ಕೇಂದಿತ್ತೆ ಐತ ಪ್ರಕಾರನೇ ಆರು ಮಲ್ತದಿರು. ಸೊ ಈ ವರ್ಷ ಬೇತೆದಾದನ ಡಿಮ್ಯಾಂಡ್ ಉಂಡರೆಡ ತೂಕ ಅವು ಆಂಡ ಅವು ಡ್ರೀಮ್ಲ ಕಂಪ್ಲೀಟ್ ಆಂಡ ನಿಕಲ್ ನೋಟು ಅವೆಲ್ಲ ಶೇರ್ ಮಲ್ಪೆ ದಾದ ಕೇಂದಿತ್ತೆ ಅಂದು. ಬಟ್ ಈ ವರ್ಷ ಅಪ್ಲಿಕೇಶನ್ ಅಂತೂ ಪಾಡ್ದೆ ನಿಕುಲ್ಲ ಅಂಚಮಿನಿ ಅಪ್ಲಿಕೇಶನ್ ಪಾಡ್ವರ ದೇವರೆಡ ಪಲ್ಲೆ ಇಂಕ್ ಕಮೆಂಟ್ ಸೆಕ್ಷನ್ ಥ್ಯಾಂಕ್ ಯು ಸೋ ಮಚ್ ನಿಕಲೆಗೆ ಮಾತಿರಿಗ್ಲ ನನ್ನ ಆತು ಇಂಚಿನೇ ಸಪೋರ್ಟ್ ಇಂಕ್ ಮಸ್ತ್ ತಿಕ್ಕಡು ವೀಡಿಯೋಸ್ ಒಂಜಿ ಶೇರ್ ಮಲ್ತು ಜೋಡ ಯಾನು ಪೋದು ಮುಟ್ಟು ಜಿಯೇರೆಗ್ಲ ಅಂಚಾದು ನಿಕುಲ್ ಕಾಲಿತು ಒಂದೇ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಒಂದೇಗೋಸ್ಕರ ಥ್ಯಾಂಕ್ ಯು ಗಾಡ್ ಆ್ಯಂಡ್ ಥ್ಯಾಂಕ್ ಯು ನಿಕಲೆಗೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಒಂದೊಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ತಿಕ್ಕಿನಿ. ಸೊ ಫ್ರೈಡೇ ಎನ್ನ ಲಕ್ಕಿ ಡೇ ಅನ್ಪನೊಲಿ ಎನ್ನ ಮರಪಂದಿನ ದಿನ ಅನ್ಫರ್ಗೆಟಬಲ್ ಡೇ ಅನ್ಪನೊಲಿ ದಾಯಿ ಪಂಡ ಒಂಜಿ ಎಡ್ಡೆ ದಿನ ಇಂಕ ದಾದನ ಒಂಜಿ ಬ್ಲೆಸ್ಸಿಂಗ್ ತಿಕ್ಕಿ ಲೆಕ್ಕ ಆಂಡು ಆನಿ ಬತ್ತೇನ ಕೈ ಸೇರ್ದಿನ ಒಕ್ಕ ಫ್ರೈಡೇನ ಫೇವ್ರೇಟ್ ಡೇ ನಿಕಲೆಗೆ ಮಾತೆರೆಗ್ಲ ಗೊತ್ತುಂಡು ಎನ್ನ ಇಷ್ಟದ ದಿನ ಅಂಚಾದ ಆನಿಯೇ ಬತ್ತದ ಎನ್ನ ಕೈ ಸೇರಿಂಡು. ಸೊ ನೇತಲ ಮಾತ ಕಂಪ್ಲೀಟ್ ಮಲ್ತದೆ ಯಾನು ಈ ಪರ್ಬ ಮಾತ ಇತ್ತುಂಡತೆ ಅವು ಮಾತ ಗಡಿಬಿಡಿ ಮುಗಿಬುಕ್ಕ ನಿಧಾನಡು ನಿಕಳ್ಳ ಕುಲೊಂದು ಪನ್ಕ ಅಂದು ಯಾನು ಇನಿ ಪನೊಂದು ಈ ವಿಷಯನ ನಿಕಲ್ ನೋಟು ನಿಕಲಿ ಖುಷಿ ಆಡೋ ಪಲ್ಲೆ ನಿಕಲ್ನ ಒಪಿನಿಯನ್ಸ್ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಪಿರೋರ ಥ್ಯಾಂಕ್ ಯು ಸೋ ಮಚ್ ನಿಕಲಿಗೆ ಮಾತು ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಸಡನ್ ಅದೊಂಜಿ ವಾಚ್ ಟೈಮ್ ರಿವರ್ಸ್ಗೆ 2 ಪೋಂದಿತ್ತಿನ ಸಡನ್ ಅದೊಂಜಿ ಮಿರಾಕಲ್ ಆಂಡು ಸಡನ್ ಅದೊಂಜಿ ವಿಡಿಯೋ ಬಲ್ತುಂಡು ಸಡನ್ ಅದೊಂಜಿ ವಾಚ್ ಟೈಮ್ ಕಂಪ್ಲೀಟ್ ಆಂಡು ಪೂರ ಸಡನ್ ಅದಾಂಡು ಏನು ಅಯ್ಯೋ ದಾಲ ಅಪ್ಪು ಜನ ವಾಚ್ ಟೈಮ್ ಕಂಪ್ಲೀಟ್ ಅವರೇ 5 ವರ್ಷ ಅಪ್ಪುಣದ ಅದನ ಅಂದೇನೆ ಮಾತೆಲ್ಲ ಸಡನ್ ಅದಾಂಡು ಅಂಚನೆ ಒಂದುಲ ಸಡನ್ ಅದಾಂಡು ಬೊಕ್ಕದಾದ ಪಂಡ ದಾಲ ಪ್ರೊಸೆಸ್ಲ ಹೆಂಗೆ ಗೊತ್ತು ಜಾವೆ ಓ ಪ್ರೊಸೆಸ್ಲ ಹೆಂಗೆ ಗೊತ್ತು ಜಿ ಮಾತೆಲ್ಲ ಪನ್ಪೇರು ಓವಾಂಡಲ ಯೂಟ್ಯೂಬ್ ವೀಡಿಯೋಸ್ ತೂದು ರೆಫರೆನ್ಸಿಗೆ ತೂದು ಬೊಕ್ಕ ಮಾತೆಲ್ಲ ಮಲ್ಪುಲೆ ದದಾಂಡಲ ಎಡವಟ್ಟು ಮಾತ ಆಂಡ ಉಂಡತೆ ಮಸ್ತ್ ಕಷ್ಟ ಆಪುಣು ಒಂದು ಅಂಚ ಮಾತ ಪನೊಂದಿತ್ತೇರು. ಬಟ್ ಯಾನೊಂಜಿ ಕೆಲವೊಂಜಿ ವೀಡಿಯೋಸ್ ತೂನಾಗ ಒಂಜಿ 2-3 ವೀಡಿಯೋಸ್ ತೂತೆ ಇಂಕ ಆತ ಕ್ಲಾರಿಟಿ ತಿಕ್ಕಿಜಿ ಐಟಾವೆ ಅಪ್ಪಗ ಯಾನು ಎನ್ನೆ ಹೆಂಗೆ ಓದರೆ ಬರ್ಪುಂಡತ್ತ
ಸೊ ಅವೇನೇ ಯಾನು ಪೂರೆಲ್ಲ ಓಪನ್ ಮಲ್ತದ ಐಟ್ ಇತ್ತಿನ ಲೆಕ್ಕ ಸ್ಟೆಪ್ಸ್ನು ಫಾಲೋ ಮಲ್ತೊಂದು ಪೋಪೆ ಯಾನು ಏನಾತೆಗೆ ಮಲ್ತೊಂದು ಪೋಪೆ ತೂಕದಾದ ಆಪುಂಡು ಒಂದು ಎನ್ನಿಯಾವೆ ಅಂಚನೆ ಮಲ್ತೊಂದು ಪೋಯೆ ಯಾನೊಂದು ಮಾತ ಪ್ರೊಸೆಸ್ ಮಲ್ಪುನಾಗಲ್ಲ ನಮಕ್ ಪ್ರತಿ ಸಲ ಕೆಲವೊಂಜಿ ಮಸ್ತ್ ಡೌಟ್ಸ್ ಉಪ್ಪುಂಡು ನಮ್ಮ ಪ್ರತಿ ಒರು ಪಂಡ ಎರಡಾಂಡಲಕ್ಕೆ ಏನೊಂದು ಉಪ್ಪರೆ ಆ್ಯಪ್ ಜಕಲೆಗ್ಲ ಇರಿಟೇಷನ್ ಅವು ಏತ್ ಡೌಟ್ಸ್ ಕೇನು ವೇರು ಮುಕ್ಕುಲು ಅಂದು ಬಟ್ ಜೀವಿತಡೆ ಆ್ಯನ್ ರಡ್ಡು ಮೂಜಿ ಡೌಟ್ ಕೇಂದಿತ್ತೆ ಅರ್ನ ರೆಸ್ಪಾನ್ಸ್ ಏತ್ ಕ್ವಿಕ್ಕಾದಿತ್ತನ್ ಪಂಡ ಸ್ಕ್ರೀನ್ಶಾಟ್ ಕಡಪಾಲೆ ತುಕ ದಾದ ಉಂಡು ಮೂಲ್ ಕ್ಲಿಕ್ ಮನ್ಪುಲೆ ಪೂರ ಪಟ ಪಂಡು ಕೊರಿಯರು ಒಂಜಿ ರಡ್ಡು ಮೂಜಿ ಕೇಂದೆ ಬಾಕಿದ ಪೂರ ಇಂಕ ಕೇನರೆ ಡೌಟ್ಸ್ ಇತ್ತು ನೆನ ಮಂಡೆಡು ಮಸ್ತ್ ಸುಮಾರು ಡೌಟ್ಸ್ ಇತ್ತು 10-15 ಆಯ್ತು ಸುಮಾರು ಡೌಟ್ಸ್ ಇತ್ತು ಬಟ್ ಯಾನು ಓದುದು ಅವೇನು ಅರ್ಥ ಮಲ್ತೊಂದು ಮಾತ ಪ್ರೊಸೆಸ್ನೆಲ್ಲ ಕಂಪ್ಲೀಟ್ ಮಲ್ತೆ ಅಂಚ ಮಸ್ತ್ ಪೋಡಿಗೆ ಹಾಪುಂಡು ಅವೆ ಏರ ಅತ್ತೆ ಬೇತೆ ಏರಾಂಡಲ ತೊಗೊಂದಿತ್ತಡ ಯೂಟ್ಯೂಬ್ ವೀಡಿಯೋಸ್ ಮಲ್ಪುನಕ್ಕಲು ಮಾತೆಲ್ಲ ಜಾಗ್ರತೆ ಮಲ್ಪುಲೆ ಏರಾಂಡಲ ಇತ್ತಡ ಬೆಟರ್ ಹೆಲ್ಪ್ ಕೇನ್ಲೆ ಬಟ್ ಎನ್ನೋ ಒಂಚೂರು ಬಂಡ ಧೈರ್ಯ ಅನ್ಪನೋಲಿ ಯಾನ್ ಮಲ್ತೊಂದು ಪೋಯಿ ಒಟ್ರಾಶಿ ದಾಲ ವೀಡಿಯೋ ರೆಫರೆನ್ಸ್ ಇಂಚಂದೆ ಮಾತ ಉಂದೆನ ಕೈಕು ಬತ್ತನು ಒಂದು ಸೇರಿ ಬೊಕ್ಕ ಅಬ್ಬಾ ಏನೋ ಜೀವ ಬದುಕಣು ಯಾನ್ ಕರೆಕ್ಟ್ ಅದು ಮಲ್ತದೆ ಮಾತೆಲ್ಲ ಗುಡ್ ಕಾರ್ತಿ ಅಂಚ ಒಂಜಿ ಫೀಲ್ ಆಂಡಿ ಕರೆಕ್ಟ್ ಅದು ಮಲ್ತದ ಮಾತೆಲ್ಲ ಅಂದು ಸೊ ಅಂಚ ದಿಸ್ ಈಸ್ ಇನ್ ಮೈ ಹ್ಯಾಂಡ್ ನನ್ನ ದಾಲ ಇಜ್ಜಿ ಓ ಪ್ರೊಸೆಸ್ಲ ಇಜ್ಜಿ ನನ್ನ ಒಂಜಿ ಉಂಡು ಆ್ಯಕ್ಚುಲಿ ಅವಳ ಮಲ್ಪೋಡ್ಗೆ ಟ್ಯಾಕ್ಸ್ ಡೀಟೇಲ್ಸ್ ಆ ಒಂಜಿ ಫಾರ್ಮ್ ಉಂಡು ಅವಳ ಫಿಲ್ ಮಲ್ಪೋಡ್ಗೆ ಅವೆಲ್ಲ ಇದು ಮಾತ ಮಲ್ತಿಬೋಕ ಆ ಒಂಜಿ ಮಲ್ಪುಜೇನೆ ಅವು ಮಲ್ಪೆ ಪನ್ಪುನ ಧೈರ್ಯ ಉಂಡು ಆಲ್ರೆಡಿ ಆಪ್ಷನ್ ಓಲ್ ಉಂಡು ಅವು ದಾದ ಮಾತ ಮಲ್ಪೋಡೊಂದು ರೆಫರೆನ್ಸ್ ತೂತೆ ಯಾನು ಸೊ ಅವೇನು ಫಿಲ್ ಮಲ್ಪೆ ಪನ್ಪುನ ಧೈರ್ಯ ಉಂಡು ಎಂಕ್ ಅಂಚಾದು ನನ್ನ ಆ ಒಂಜಿ ಉಂಡು ಆತೆ ಬೊಕ್ಕ ಮಾತಾಡ ಐ ಆಮ್ ಸೋ ಹ್ಯಾಪಿ ನನ್ನ ಮೈಂಡ್ ಏತು ಫ್ರೀ ಆದುಂಡು ಪಂಡ ನನ್ನ ಖಾಲಿ ಒಂಜೆ ಟೆನ್ಷನ್ ವ್ಯೂಸ್ ಯಾಕಾಗಲ್ಲ ಆ ಒಂಜೆ ಟೆನ್ಷನ್ ಬೇತೆ ದಾಲ ಇಜ್ಜಿ ದದಾಂಡಲ ವಿಷಯ ಇತ್ತಂಡ ಐಟು ಯಾನ್ ದದಾಂಡಲ ಪರ್ಬದ ತುಜ್ಪಾಂಡ ಪ್ರೊಸೆಷನ್ ವೀಡಿಯೋಸ್ ಕುಡ್ಲದ ಸುತ್ತಮುತ್ತ ತಿರ್ಗಾಂಡ ನಿಕಲಿಗೆ ಖುಷಿ ಆಪುಂಡು ಇಜನ ನಿಕಲಿಗೆ ಖುಷಿ ಆಪುಜಿ ಅಂಚ ಡೈಲಿ ವ್ಲಾಗ್ಸ್ ಪಾಡಿನಲ್ಲ ತೂಲೆತೆ ಒಕ್ಕ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೊ ಮಚ್ ಐ ಆಮ್ ಸೋ ಹ್ಯಾಪಿ ಎನ್ನ ಖುಷಿ ನಿಕಲೆಗೆ ಆ್ಯಕ್ಚುಲಿ ಪನರೇನೆ ಸಾಧ್ಯ ಇಜ್ಜಿ ಆತು ಖುಷಿ ಉಂಡೆಂಕ್ ದಯಪಂಡ ಆ ದಿನ ಅಂಚ ಇತ್ತಂಡು ರಪಕ್ಕೆ ನಮ್ಮ ಮಂಡೆಗೆ ಸ್ಟ್ರೈಕ್ ಆಯ್ನಿ ಅಂತ ಅನಿಷ್ಟ ಪಂಡೆ ಬಾಲೆ ಒಂದು ಬತ್ತನ್ ಬಾಲೆ ಒಂಜೇ ವಾರಡೆ ಎನ್ನ ಕೈಟ್ ಜೀವಿತಡ ಅವರ 3-4 ಡೇಸ್ ಆಯ್ಬುಕ್ಕೆ ಏನು ಮೆಸೇಜ್ ಮಲ್ದಿತ್ತೆ ಜೀವಿತ ಹೆಂಗೆ ನನ್ನೆಲ್ಲ ಗೂಗಲ್ ಪಿನ್ ಬೈದು ಜೀವ್ ಅಂದ್ರೆ ಆಯ್ಕೆ 1 ವೀಕ್ ವೆಯ್ಟ್ ಮಲ್ಪಲೆ ಬಂದಿತ್ತೇರು ಕರೆಕ್ಟ್ ಬಂತೇರು 1 ವೀಕಿಗೆ ಎನ್ನ ಕೈ ಬತ್ತ ಸೇರಿದನು ಏನು ಅಪ್ಲೈ ಮಲ್ತೀನಿ ಫ್ರೈಡೇ ಎನ್ನ ಕೈಗೆ ತಿಕ್ಕಿನಿ ಫ್ರೈಡೇ ಪರ್ಬದಾನಿ ಗೌರಿ ಪರ್ಬದಾನಿ ತಿಕ್ಕಿನಿ ಯಾನ್ ಗಣೇಶಡ ಕೇಂದಿತ್ತೆ ಸೊ ಆರೇನೋ ಡ್ರೀಮ್ ಫುಲ್ಫಿಲ್ ಮಲ್ತಿದ್ದೇರು ಈ ವರ್ಷ ಕೇಂದಿನಲ್ಲ ಫುಲ್ಫಿಲ್ ಮಲ್ಫೇರು ಅವ್ದಾದ ಅಂದು ಎನ್ನ ಕನಸು ನನ್ನ ಸಾಂಡ ಆರ್ ಈ ಡೇರಿ ಸಾಂಡ ನಿಕಲ್ ನೋಟು ಶೇರ್ ಮನ್ಪೆ ಐ ಲವ್ ದಿಸ್ ಸೊ ಒಂದು ಪಿನ್ ಪೂರ ಪಾಡ್ದು ಅವಳ ಕ್ಲಿಕ್ ಟಿಕ್ ಮಾರ್ಕ್ ಬತ್ತದ ಆತುಂಡು ನನ್ನ ದಾಲ ಬೇಲೆಜಿ ಒಂಜಿ ಬೇಲೆ ಪಂಡೈತೆ ಸೊ ನಿಕಲ್ನ ಸಪೋರ್ಟ್ ಏಪಲ ಎಂಕ್ ಇಂಚನೆ ಉಪ್ಪಡು ಜಾಸ್ತಿ ಶೇರ್ ಮಲ್ಪುಲೆ ನಿಕುಲ್ ಎಂಕ್ ಸಪೋರ್ಟ್ ಎಂಚ ಮಲ್ಫರ್ ಪಣ ನಿಕುಲ್ ವೀಡಿಯೋಸ್ನು ಶೇರ್ ಮಲ್ಪೊಡು ಏತು ಶೇರ್ ಮಲ್ಫರ್ ಆತು ಜಾಸ್ತಿ ವ್ಯೂಸ್ ಆಪುಂಡು ಸೊ ನಂಜಿ ಎನ್ನ ಗುಡ್ ನ್ಯೂಸ್ನು ನಿಕಲ್ ನೋಟು ಶೇರ್ ಮಲ್ಪರೆ ಇತ್ತಂಡು ಕೆಲವೇರು ದಾದನ ಎಕ್ಸ್ಪೆಕ್ಟ್ ಮಲ್ತದು ಕಮೆಂಟ್ ಮಲ್ತದು ಬೊಕ್ಕ ಡಿಲೀಟ್ ಮಲ್ತಿದ್ದಾರೆ ಬಟ್ ನಿಕಲ್ನ ಗೆಸ್ಸಿಂಗನ್ನು ಏನು ಆಲ್ರೆಡಿ ತೂದಾತು ನಾವು ಹೆಂಗೆ ತೋಚ್ಪ ಅವನು ನೋಟಿಫಿಕೇಶನ್ ಅವು ಗೆಸ್ಸಿಂಗ್ ರಾಂಗ್ ಒಂದೇನು ಅವ್ರಿಗೆ ಗೆಸ್ ಮಲ್ತದೆ ತೆರು ವಿದ್ಯಾ ಶೆಟ್ಟಿ ಅಲ್ಲ ಅರೆಡಲ ಯೂಟ್ಯೂಬ್ ಚಾನಲ್ ಉಂಡು ಕನ್ನಡ ವ್ಲಾಗ್ಸ್ ಮಲ್ಪೇರು ಆರ್ ಕರೆಕ್ಟ್ ಗೆಸ್ ಮಲ್ತಿತ್ತೇರು ಸೊ ಆತೆ ಬೇತೆಲ್ಲ ಗೆಸ್ ಮಲ್ತದ್ದು ಬೇತೆ ದಾದನ ಇಮ್ಯಾಜಿನೇಷನ್ ಪೂರ ಇತ್ತಾರೆ ಅವತ್ತು ಓಕೆನಾ ಆತೆ ಬೊಕ್ಕ ಬೇತೆ ದಾಲ ಇಜ್ಜಿ ಈತೊಂಜಿ ವಿಷಯ ನಿಕಲ್ಡ ಪನರೇ ಇತ್ತಂಡು ಪಿರ ಯಾನೊಂಜಿ ಹೊಸ ತಾಯ್ನ ಒಂಜಿ ಫ್ರೆಶ್ ವ್ಲಾಗರ್ ತಿಕ್ಕುವೆ ನಿಕಲೆಗೆ ಓಕೆನಾ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕುವೆ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಹೊಸ ತಾಯ್ನ ವೀಡಿಯೋಡು ಪ್ಲೀಸ್ ಇಟ್ ಲೈಕ್ ಶೇರ್ ಆ್ಯಂಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲಿ ಶೇರ್ ಮನ್ಪುಲಿ ಮರಪುಚಿ ಇಂಚ ಬಾಯ್